Hi guys, welcome back to my channel. Mastina and video malpande. Anchini video malpuga and anchini bolpu vlog start malde. Barsad video malpere lapchada. Ancha video maltiji. Inchina barsa kamindo. Anchini video malpuga and anchi video malpuni. Bele video start malga. ಕಾಂಡೆ ತಿಮಾರೆ ಚಟ್ನಿ ಕಡೆ ಉಂಡಿಲ್ಲ ಇನ್ನು ತಿಮಾರೆ ಚಟ್ನಿ ಇಕ್ಲಿಲ್ಲ ಮುಲ್ಪ ಮಾತ ಪಾರ್ದು ಕಡೆಪಿಗಲ್ ಕಡೆ ಒಂದಿಲ್ಲ ಮಿಕ್ಸಿಡು ಬರೋರ ಕಡೆಪ ಅಂಡ ಕಡೆಪಿಗಲ್ದಂತೆ ಟೇಸ್ಟ್ ಆಪ್ ನಂಚಿ ಕಡೆಪಿಗಲ್ಡೆ ಕಡೆಪಿನಿ ನೆಕ್ಸ್ಟ್ ವರ್ಷ ಬರೋಂದಿತ್ತು ನಂಚ ಅಪ್ಪಲ ಕಾಯ್ತು ತಿನ್ನೋಂದಿಲ್ಲ ಚಟ್ನಿ ಅದು ಕಾಂಡೆ ಜಾಗದಲ್ಲಿ ನಂಚ ಒನಸು ಕೋರಿದ ಚೂರಿತ್ತೇನೆ ಬೊಕ್ಕ ಮೊಸರು ಉಪ್ಪಡ್ಲ ಬೊಕ್ಕ ತಿಮ್ಮಗದ ಚಟ್ನಿ ಇಲ್ಲ ಮೊಸರು ಎಡ್ಡೆ ಒನಸೊಂಜಾಡು ನನದ ಬೇಲೆ ಸುರು ಅಂಚ ಕುಂಟಾರ್ದು ಪಾಡ್ದೆ ಮಸ್ತ್ ದಿನ ತಿತ್ತುನು ಕುಂಟಾರ್ದಾರೆ ಗೊತ್ತುಂಡ ಬರ್ಸರ್ದಾದ ಕುಂಟಾರ್ದಾರ ಬರ್ಸಾನ ಉಣ್ಗುಳ್ನ ಇಜ್ಜಿ ದಾದ ಬಂಡ ಬಜ್ಜೆಗ್ಲಪ್ನ ಬೇಲೆ ಓ ಬಜ್ಜೆಗ್ಲಪ್ನ ಏರಗಾವ್ ಮರೆ ಕಿರಿಕಿರಿ ಜೇಕಲೆರೆ ಪಂತಿಲ್ಲ ಅಂಚೆನಿ ಬಜ್ಜೆ ಕಲೆಯುಡು ಐಕೋಸ್ಕರ ಬಜ್ಜೆ ಚಕ್ಲೆಪ್ನ ಪಂದೆ ಎಣ್ಣೆಗ್ಲೊಟ್ಟಿಗೆ ಶೇರ್ ಮಲ್ಪೆ ಬರ್ಸರ್ಪನ ತಾಜ ಪಿದೆ ಕಲೆರ ಉಲಾಯ್ ಒಂಜಿ ಕೊಟ್ಟಿಯರ್ ಕಲೆಪ್ನಿ ದಿಸ್ ಮೊಟ್ಟ ಕತ್ತಿ ಮೊಟ್ಟತ್ತಿಂದು ಕಲೆ ಇದು ಬಜ್ಜೆ ಇಂಚೆ ಎಪ್ಪುಂಡು ಕತ್ತಿ ಫಸ್ಟ್ ಟೈಮ್ ಕಲೆಪ್ ನನ್ನ ರಂಜಿ ಗುಳ್ಳೆ ಬಿಟ್ಟು ವೈಗುಟ್ಟು ಗುಳ್ಳೆ ಬಿಡ್ಚಿ ఇప్పుడు సరే ಬುಧರು ಬಜ್ಜಿ ಇದು ಕಳೆದಾಯಕವು ಕೊಟ್ಟಾಯಿ ಅಲ್ಲಿ ಮಲ್ಪೇರ ತಂಗಿಲ್ಲ ಮಲ್ಪ ಚಟ್ನಿ ತಗಂಗೆ ಪಲ್ಯ ಕೋಳಿ ಮೀನು ಸೆಕ್ಕಿಂದು ಗಾಡಿ ತಿಂದ ಹಿಂಗೆ ಸೂಪರ್ ನಾ ಇಂಪ್ರೂವ್ ಮಾಡ್ತೀನಿ ಈ ಕೋಳಿ ಮೀನು ಕೊಡ್ಲಿ ಚಾಟಿ ಸೂಪರ್ ನಾನು ಇದು ಖುಷಿ ರವೆ ತಿಂತೀನಿ ತಗಂಗೆ ಪಲ್ಯ ಬುಕ್ಕ ಟೇಪ್ ಒಂದು ಮಂಜಲ್ ಬೇರೆ ತಗಟ್ಟಿ ಆಯ್ ಬುಕ್ಕ ಪತ್ರ ಟೇಬಲ್ ತಿಂತಿರಪ್ಪ ಕೋಳಿ ಮೀನು ಗುಂಡು ಬುಕ್ಕಿ ಮೀನು ತಿಂತೀನಿ ನಾನು ಆಟಿಡು ಬರಲ್ಲ ಹತ್ತೆರಡು ಮತ್ತೆ ಬೇರೆ ಜಾಗ ದೇವ್ರಿಗೆ ಬಿಟ್ಟು ಎಂಕ್ಲ ಇತ್ತರಾಗಲೇ ಗೋರಿ ಮೀನು ಗುಂಡ ತಾಜಂಗೆ ಹೋಗು ಜಗಲೇ ಇಡು ತೆಪ್ಪದ ಹೆಂಗೆ ತೆಪ್ಪಡು ತೆಪ್ಪದ ಹೆಂಗೆ ಕಲರ್ ಹಾಕೊಂಡು ಕತ್ತಿ ಕುಟ್ಟು ಕಾಳೆ ಪಾರದ ಒಂಜೇಂಟ ಕಾಳೆ ಪಾರ ತಿನ್ನೋಕು ಹಾಂ ಕಾಳೆ ಪಾರ Happy. Awal
ಗುಡ್ ಈವ್ನಿಂಗ್ ಮಾತೆರೆಗ್ಲ ಎಂಗ್ಲ ಬೈ ಆಗಿತ್ತೆ ಮನ್ಸು ಮಂತೊಂದಿಲ್ಲ ಒಂದು ಮನ್ಸು ಮನ್ಪೆರೆ ಮನೆಂದು ಮೀಶೋಡ್ತೆ ತೊಂದಿತ್ತ ಎಡ್ಡೆಂಡು ಮಾತ್ರ ಎಬ್ಬೆ ನೆಂಚಿನ chapati ಚಾಪಡ್ದು ಈ ತೋಟದ ಹಂಚಿ ಬರ್ತಾನೆ ಸ್ವಲ್ಪ ಕನಿಟ್ ನೀರು ಪೋಂದಿತ್ತೀನಿ ಇನ್ನು ಕನಿಟ್ ಮತ್ತು ನೀರು ಒಂತೆ ಪೋನುಂಡು ಬಸ್ ಇಜ್ಜತ ಹಂಚ ಒಂಜಿ ಮರತ್ತನೆ ಹೆಂಚಿನ ಪಂಡ ಮತ್ತೆ ರೆಗ್ಲ ಆಟಿ ತಿಂಗೊಳ್ದ ಅಡ್ಡೆಪ್ಪು ನನ್ನ ಆಟಿಗೆ ಸ್ಪೆಷಲ್ ಐಟಮ್ಸ್ ಪತ್ರೊಡೆ ಮಂಜಲ್ದೇರೆ ತಗಟ್ಟಿ ತಜಂಗ್ ಪಲ್ಯ ಮಸ್ತ್ ಅಡ್ಡೆ ಅದು ಪೂರ ಇಪ್ಪುಂಡು ಸ್ವಲ್ಪ ಕಂಡದತ್ತೊಂದು ಉಳ್ಳೇರು ಒಂತೆ ಮಿತ್ತದ ಬಾಕಿ ಆದಿತ್ತನ ಆ ಸೈಡ್ ಒಂತೆ ದಪ್ಪೆರೆ ಒರೆದಿತ್ತ ನಾವೇ ಅಂಚದತ್ತ ಒಂದು ಉಳ್ಳೇರು ಎಂಕ್ಲ ಆನಿ ಬಿತ್ತದನ ಪೂರ ಕೊಡಿಪು ಬೈದನು ಗಂಟೆ ಆಜಿ ಕಾಲಾಂಡು ಮುಲ್ಪ ಈತ್ ಬೈದನು ಮಾತ
ಅವಲ್ಪ ಇತ್ತಂಡೆ ಅಲ್ಪದನಾ ಸ್ವಲ್ಪ ಮಾರುಗೊಳಿಸಿತ್ತು. ಇತ್ತು ಪೂರ ಸೈತ್ತನ ಆಂಡ ರಪ್ಪ ಒಂಜಿ ಅಂಗಡಿ ದೂರ ಇಪ್ಪುಂಡತ ಇಲ್ಲಲ್ಲ ರಪ್ಪ ಬೋಡಾಂಡ ಮುಲ್ಪನೆ ಮುಂಚಿಗೆ ರ್ಯಾಪೇದಂಡ ಪಲ್ಯ ಬೋಡಾಂಡ ಒಂಜಿ ರಡ್ಡು ದೈನ ಅಂಡೆಡ್ಡೆ ಅದಾಂಡದ ಅರ್ಜೆಂಟ್ ಬೋಡಾಂಡ ರಪ್ಪದೆ ತೊಂದರೆ ರಪ್ಪದ ಅಂಚ ಮುಲ್ ಬಸಲೆ ಎತ್ತಿ ತಗೊನ್ನೋದು ಕಣ್ಣು ಮುಟ್ಟಣ ಫುಲ್ ಹಾಳಾದ ಗೊತ್ತು. ಬೆಂಡೆದ ದೈ ಇದು ಬೆಂಡೆನೇ ಹೂವೈಟೆ ಪೆರಂಗ ಬೆಲಕಾಯ್ದು ದೈ ಉಂಟು ಹೂವು ಅಲ್ಲೊಂದು ಪೆರಂಗ ಆ ಪೆರಂಗ್ಲ ಬೆಲಕಾಯ್ದು ಒಂದಿನ ಅಂಡೆವು ಫುಲ್ಲು ಬೊಬ್ಬುಂಡಾಯ್ತು ಫುಲ್ಲು ಮುಂಚೆ ಆತನು ಕಾರುಂಡು ಎಡ್ಡೆ ಇತ್ತೆ ಬರ್ಸಾಗ ಪೆರಂಗಲ ಪೆಲಕಾಯಿ ಪೂರ ಚಪ್ಪೆ ಪುಳಿ ಆದಿಪ್ಪು ಪುಳಿ ಫಸ್ಟ್ ಬಸ್ಸರ್ ದುಂಬು ಚೀಪಿಪ್ಪುಂಡು ನೆಟೆ ಪೂರ ಅವ್ವೆ ಬಲ್ಲೆ ಅದು ಪೋತುಂಡು. ವಾವ್ ಮಂಜಲ್ ದೇರೆ ಎಂದು ನೆತ್ತ ಗಟ್ಟಿ ಸೋಕಪ್ನ ನಾಗರ ಪಂಚಮಿದ ಬಗ್ಗೆ ಗಟ್ಟಿ ಮಲ್ಪೆರತ ಅವೆಂಗೆ ಇಷ್ಟ ಮಸ್ತ್ ಸೋಕಪ್ ಕೆಲವರಿಗೆ ಇಷ್ಟ ಅಂಡ ಅಂಗಡಿಡು ಇರೆಪ್ಪುಂಡು ನಾಗರ ಪಂಚಮಿದ ಬಗ್ಗೆ ಇರೆ ಬರ್ಪುಂಡು ಅಂಡ ಇಂಚಿನ ಒಂಜಿ ಕಟ್ಟಿಡು ಏತ ಆಜದ ನೆಪ್ಪುಂಡು ಏತ 20 ರೂಪಾಯಿ ನೆಪ್ಪುಂಡು ಆಯ್ತು ಇಲ್ಲಲ್ಲ ಒಂಜಿನ ಅಂಡ ಬೋಡೈನ ಪಕ್ಕ ನಮಕ್ ಗಟ್ಟಿ ಮಲ್ಪೊಲಿ ಇನ್ನು ಅರ್ಧಿತ್ತ ಸೋಕುಂಡು ಮಾತ್ರ ಗಟ್ಟಿ ಮಲ್ಪೊಲಿ ನಾನು ಆಟ್ಯದ ನಾನು ಅನ್ಕೊಂಡೆ ಗಟ್ಟಿ ಸೋಕುಂಡು ಮಾತ್ರ ಇತ್ತ ಇರೆ ಮಲ್ಲ ಮಲ್ಲ ಇರೆ ಎಂಟಂತೆ ಇಲ್ಲ ಗೊಬ್ಬರದಿಂದ ಸೋಕುಂಡದ ಪೆರಂಗ ಪೆಲಕಾಯಿ ಎತ್ಲ ಉಂಟು ಇತ್ತೆ ಪುಳಿ ಮಾತ್ರ ಕಚ್ಪುಗಾಂಡವು. ಈ ವಿಡಿಯೋ ಇಡೆಗೆ ಎಂಡ್ ಮಲ್ಪೆ ಬಾಯ್ ಮತ್ತೆ ಇಂಕ್ಲೊಂದು ಸಪೋರ್ಟ್ ಮಲ್ಪೆ ಇಂಕ್ಲೊಂದು ಸಬ್ಸ್ಕ್ರೈಬ್ ಮಲ್ಪಲೆ ಎಡ್ಡೆ ವೀಡಿಯೋ ಪಾಡ್ರೆ ಟ್ರೈ ಮಲ್ಪೆ ದೇರ ಗಂಟ್ಲ ಐಡಿಯಾ ಇತ್ತನ ಒಂಜಿ ಕಮೆಂಟೆಡ್ ಒಂಜಿ ಐಡಿಯಾ ಪಂದು ಕೊರ್ಲ ಅಂಚ ವೀಡಿಯೋ ಮಲ್ಪರೆ ಟ್ರೈ ಮಲ್ಪೆ ಎಂಚೆಂಚಿನಕ್ಲಿಗೆ ಸಪೋರ್ಟ್ ಮಲ್ಪರೆ ಇಂಕ್ಲೊಂದು ಸಪೋರ್ಟ್ ಮಲ್ಪಲೆ ಬಾಯ್ ಮತ್ತೆ